ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತಾಜೆಟ್ ಕುಂಪಲ ಬೈಪಾಸ್ ತಲ್ಪ ಡಿವೈಡರ್ ದಾಟದ ಬತ್ತಿನ ಪೆತ್ತ ಸಫಾರಿ ಕಾರ್ಗೆ ಗುದ್ದುದು ಗಾಯಪಡೆಯಿನ ಘಟನೆ ಬುಧವಾರ ಕಾಂಡೆ ವರದಿಯಾತಂಡು. ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತಾಜೆಟ್ ಕುಂಪಲ ಬೈಪಾಸ್ ತಲ್ಪ ದಿಢೀರಾದು ಬೈಪಾಸ್ ದಾಟದ ಬತ್ತಿನ ಪೆತ್ತ ಕಾರಿಗೆ ಗುದ್ದುದುಂಡು. ಹೊಸ ಸಫಾರಿ ಕಾರು ದಿಂಜ ಮಲ್ಲ ಇತ್ತಿನಿರ್ದಾತ್ರ ಮಲ್ಲ ಅಪಾಯದಾಲ ಆತಿ ಆಂಡಲ ಗುದ್ದಿನ ಪೆಟ್ಟುಗು ಪೆತ್ತಗ್ಲ ಲಕ್ಕೆರ ತೀರಂದಿನಾತು ಪೆಟ್ಟಾತಂಡು. ಕಾರುಲ ಜಗ ಮಾತಂಡು ಜಾಗೆಡಿತ್ತಿನ ಸ್ಥಳೀಯರು ಸೇರ್ದು ಕ್ರೇನ್ ಮುಖಾಂತರ ಪೆತ್ತನು ಬರಿಗ ಪಾಡಿಯರು. ಪಶು ವೈದ್ಯಾಧಿಕಾರಿ ಜಾಗೆಗೆ ಬತ್ತದು ಪೆತ್ತನ್ನು ಚಿಕಿತ್ಸೆ ಮಲ್ತೇರು. ಜಾಗಡಿತ್ತಿನ ಹೈನುಗಾರಿಕೆ ತಜ್ಞರು ಶುಚಿವೃತ ಶೆಟ್ರಲ ಪೆತ್ತನ್ನು ಉಪಚರಿಸಾಯರು. ಜಾಗಿಡಿತ್ತಿನ ಉಳ್ಳಾಲ ನಗರಸಭಾ ಸದಸ್ಯರು ರವಿಚಂದ್ರ ಗಟ್ಟಿ ಪೆತ್ತನು ಮಾರ್ಗಗ ಬುಡ್ಪುನ ಬಗೆಟ್ ಎಚ್ಚರಿಕೆದ ಪಾತ್ರ ಪಂಡೇರು. ರಾತ್ರಿ 8 ಜನ ಸ್ಟ್ಯಾಂಡ್ ಹಾಕೊಂಡು 7 ಜನ ಅಡಿಗೆ ಊರು ಲೈಟ್ ರಾಷ್ಟ್ರೀಯ ಹೆದ್ದಾರಿ ಏನಾಗ ನಮಗೆ ಗೊತ್ತಿಲ್ಲ ಹಮ್ಕೊಂಡೇ ಮಾಲು ಮೋಲ್ಕು ಇದು ಕತೆ ಎಲ್ಲ ಜನತೆಯನ್ನು ತಿಳಿಸೇ ಬಾಕರಿಗೆ ಧರ್ಮದಾಗೆಲ್ಲ ಬಾಕರಿಗೆ 8 ಜನ ಸೈತರು ಈ ಹೈವೇ ಲೈಟಿಂಗ್ ಅಂದಾದ್ರೆ ಇದೇ ಪರಿಸ್ಥಿತಿ ಪೆತ್ತಾಗ ಕೊನೊಬ್ಬ ಇಲ್ಲದಾಗ ಕುಡಿದಿರ್ತೇವೆ ನಾ ಇಲ್ಲ ರಾಸ್ತೀನಿ ನಾ ಇಲ್ಲ ಬತ್ತುಜೇರು ಜನಗಳು ಬೈಕ್ ಒಂದು ಗುಂಡಿ ಬಿಡ್ಲೆ ಅವು ಪಂಪೇರ್ ತಲಪಾಡಿ ಬಿಡ ಗುಂಡಿ. ಉಳ್ಳಾಲ ಪೊಲೀಸರ್ಲ ಜಾಗೆಗೂ ಭೇಟಿ ಕೊರಿಯರು. ಸ್ಥಳೀಯರು ಶೇಖರ್ ಕುಂಪಲ ಬೊಕ್ಕ ಪರಿಸರದಕ್ಲು ಜಾಗೆಡಿತ್ತದು ಸಹಕಾರ ಕೊರಿಯರು.